పిల్లినలికే ఎసల్ అయినత ఈ సంచికి నికలైన మాతిరల్న మోకేద ఓడాల్డి ఎదుకొనొందలే ಬಂತಲೆ ಇತ್ತೆ ತನಕಲ ಪಿಲಿತ್ತ ಚಾತುರ್ಪುನ ಮೆರಪವರೆ ನಿಕಲೆಗ್ ಮಾತಿರಗಲ ಕಣ್ಣು ಸಂಪು ಮಲ್ಪರೆ ಉಡಲ್ ಸಂಪು ಮಲ್ಪರೆ ಬರ್ರಲ್ಲರೆ ಯಂಗ್ ಬಾಯ್ಸ್ ಜೆಪ್ಪು ಗೋರಕ್ಷ ದಂಡುದ ಗೋರಕ್ಷನಾಥ ಪಿಲಿಕುಲು ಎದುಕೊನಗ ಆ ಪಿಲಿಕಲೆ ನಮ್ಮ ಮಲ್ಲ ಕೈತ ತಾಟಿದ ಸೊರಟು
52 ಸೆಕೆಂಡ್. ಮೊದಲು ನಮ್ಮ ಪಿಲಿತ್ತ ಸಂಪ್ರದಾಯ ತೋಡುಂದಾಂಡ ಅಲ್ಪ ಒಂಜಿ ನಂಬಳಿಗೆ ಉಂಡು ಮೈಸಾಸುರನ ಕೆರಿಬಕ್ಕ ಮೈಸಾಸುರನ ಎಲ್ಲು ಮುಟ್ಟೆ ಮುಲ್ಲು ಮುಟ್ಟೆಲೆನ್ ಪುರ ಪಿಲಿಕುಲು ರಾಪಾದು ಗೊಬ್ಬೊಂದು ಬೈದಾಗ ಐಕಾತನ ಜಂಡೆ ಮೆರವಣಿಗೆ ಬಂದ್ಪಿಚ್ಚಿದ್ರೆ ನಂಬಲಿಗೆಲ್ಲ ಉಂಡು ಅವೇನು ಪೊರ್ಲುಡು ಮಲ್ತೇರು ದೇವಿನ ಕಂತೇರು ಮೈಸಾಸುರನ ಕೆರ್ಪಿನ ಆ ಪೊರ್ಲುನ್ ತೋಜಾಯರು ತೇರನ್ನು ಒಯ್ತೇರು ನೆತ್ತ ಬಗ್ಗೆ ಟೈಟ್ಲು ವಿಶೇಷವಾದ ಒಂದು ವಾದ್ಯ ಸಮ್ಮೇಳನ ಬಾರಿ ಪೊರ್ಲುದ ಸಮ್ಮೇಳನ ಇದಾಗಿ ಪಾತ್ರೆ ನಕಲು ಹಾಕಲು ಐಕಾತ್ರ ವೇದಿಕೆ ನಕಲಿ ಬುಡುಕೊರೊಂದಿಲ್ಲ ಮಿಥುನ್ ರೇಕುಲು ಗೋರಕ್ಷಕನಾಥ ಪಿಲಿತ ತಂಡ 2ನೇ ವರ್ಷ ಎಂಕೆಲ ಪಿಲಿನಲಿಕೆಗೆ ಬರ್ಬೋದು. ಈ 2ನೇ ವರ್ಷದ ಪ್ರದರ್ಶನ ಎಂಚೆ ಆತನ್ನು ಬಂದು ಕಲಾಭಿಮಾನಿ ನಿಖುಲೇ ಉತ್ತರ ಕೊರಡು. ಪಿರರ ಕಲಾಭಿಮಾನಿ ನಿಖುಲೇ ಉತ್ತರ ಕೊರಡು. ಸುರುಕಾದ ಪೂರ 15 ಪಿಲಿಕುಲ್ಲ ಪ್ರವೇಶ ಮಲ್ಪನಾಗ 15 ಮಲ್ಲ ಮಂಡನ್ ಪಾಡೊಂದು ಪ್ರವೇಶ ಮಲ್ತಿನ ಸುರುಕ್ತ ಪಿಲಿತ ತಂಡ ಗೋರಕ್ಷಕನಾಥ ಪಿಲಿತ ತಂಡ ಮಹಾಗಣಪತಿನ ನಾಮನ ಸ್ತುತಿಪ ಮಲ್ತೊಂದು ಸುರುಕು ಗಣಪತಿನ ಪದ್ಯನು ಟ್ರಂಪೆಟ್ ತಕೊಂಡು ಊದೊಂದು ಪೊರ್ಲುಡೆ ಧರಣಿ ಮಂಡಲದ ಪ್ರವೇಶ ಮಲ್ತಿರು. ತಾಸ ಡೋಲು ಟ್ರಂಪೆಟ್ ಈ ಡೋಲ್ ದಕ್ಕಲು ಸುರುತ್ತ 1 ನಿಮಿಷ 20 ನಿಮಿಷ ಮುಟ್ಟಲ್ಲ ಅವು ರಾಗ ತಾಳ ತತ್ತಿನ ವಿಚಾರಣೆ ಅಜ್ಜಿ 15 ಪಿಲಿಕುಲ್ಲ ಧರಣಿ ಮಂಡಲನು ಒಟ್ಟಿಗೆ ನೆಲ್ತ ದಿನ ಎನ್ನ ಲೆಕ್ಕಡು ಇನಿತ ಕೂಟ ಸುರುತ್ತ ತಂಡ ಮಾತ 15 ಪಿಲಿಲ ಇಡೀ ಸ್ಟೇಜ್ ಇಡೀ ನಮ್ಮ ವೇದಿಕೆಯನ್ನು ಸರಿಯಾದ ಉಪಯೋಗ ಮಲ್ತಿನಂಚಿನ ತಂಡಲ ಗೋರಕ್ಷಕನಾಥ ಪಿಲಿತ ತಂಡ ಪಿಲಿ ಬಂಡಿ ಪೆಟ್ಟಿಗೆನೆ ಕೊಂಚ ಜೋಶ್ ಬೋರ್ಡು ಎನರ್ಜಿ ಬೋರ್ಡು ಈ ತಂಡ ನಿಜವಾದ ಎನರ್ಜಿಲ ಎತ್ತಂಡು ಬಾರಿ ಪೊರ್ಲುಡು ಪೌಲ ಕುಣಿತಲೆ ನಲ್ತದೇರು ಆ ಕೈಕಾರ್ ಬೀಜುನವಾಡು ಆಜ ಜನತಾಲ ಪೌಲ ಕುಣಿತಾವಾಡು ಒರಿಯೇ ಪೌಲ ಕುಣಿತ ನಲ್ತಿನವಾಡು ಬಾರಿ ಪೊರ್ಲಾತನು ಮುಡಿಲ ಬಾರಿ ಪೊರ್ಲುಡು ಹಾಕಿದೇರು ತರನ್ ಕರ್ತಕ್ ಬೋತನು ಬಾರಿ ಪೊರ್ಲುಡೆ ಮುಡಿಲ ಹಾಕಿದೇರು ಕಡೆಕಾದು ಮಂಗಲದೇವದ ತೇರೆ ಇಡೆ ಬೈದಿನ ಲೆಕ್ಕಾತನು ಯಾನ್ ಎಕ್ಕಡೆ ಬಂಡೆ ಇನಿತ ದಿನಟ್ಟು ಪಿಲಿನಲಿಕೆಗೆ 3 ಲಕ್ಷ ಈ ಖರ್ಚು ಪುರ ತೂನಗ ಎಂಕ್ಲೆಗೆ ಆಪಂಡು ಎಂಕಲ್ನ ಕೊರ್ಪಿನ ಬಹುಮಾನ ದಾಲತ್ತಿ ಮೆಕುಲ್ ಮಲ್ಪುನಂಚಿನ ಖರ್ಚಿ
ಈ ಪಿಲಿವೇಷ ಒರಿಪವರಿಗೋಸ್ಕರ, ಈ ಪಿಲಿತ ಪದ್ಧತಿ ಪಿಲಿತ ಸಂಪ್ರದಾಯ ಒರಿಯವರಿಗೋಸ್ಕರ ಮೆಕ್ಕುಲ್ ದಾಲೆ ಏರ್ಲ ಎಡ್ಡ ಆರ್ಥಿಕ ಹಿನ್ನಡೆ ಬರ್ಪುನಂಚಿನ ಕಲಾವಿದರ ಹತ್ತು ಮೆಕ್ಕಲ್ನ ಊರ್ದಕ್ಕೂ ಸೇರ್ದು ರೂಪಾಯಿ ಒಂದೊಂದು ರೂಪಾಯಿ ಒಟ್ಟಿಗೂ ಸೇರ್ದು ಇನ್ನು ಈತ ಮಲ್ಲ ಒಂಜಿ ಖರ್ಚಿನ ತೊಜಿಪಾತು ಕೊಡ್ತೀನಿ ಅಂಚಿನ ಒಂಜಿ ತಂಡ ಕಡೆಕಾದ್ದು ದೇವಿಯ ರಥರ್ದು ಪಿದೆ ಬನ್ನಗ ನಿಜವಾದ್ಲ ದೇವಿ ಸಾಕ್ಷಾತ್ ಅಪ್ಪ ಮಂಗಳಂಬೆನೆ ತೋಜಿದಿನ ಲೆಕ್ಕ ಆಗ್ತಂಡು ಮಹಿಷಿನ ವಧೆ ಮಲ್ತಿನಲ್ಲ ಆ ಕಪ್ಪು ಪಿಲಿ ಏಪ ಮಹಿಷಾಸುರನ ವೇಷಪಾರ್ದನ ಏಪನ ವಧೆ ಆತಂಡ ಏಪ ಮಹಿಷಾಸುರನ ಆ ಇಡೀ ಸ್ಟೇಜ್ ಇರ್ದು ಪಿದೆ ಪತ್ತೊಂಬತ್ತರ ಅವಳ ಬಾರಿ ಪೊರ್ಲುಡೆ ಮಲ್ದೇರು ಕಡೆಕಾದು ರಥನ್ ಒಯ್ಪುನ ಆ ತೇರನ್ನು ರಡ್ಡು ಪಿಲಿಕುಲು ಒಯ್ತದು ಆ ಜಂಡೆ ಬಿಜ್ಜದು ಸರಿಯಾದ ಇರುವ ನಿಮಿಷನಾಗ ತಾಸದ ಪೆಟ್ಟು ಉಂತುದುಂಡು ನಿಜವಾದ ಬರೋರಂಡ ಮನಸ್ಸಿಗೆ ತೃಪ್ತಿ ಆತಿನಂಚಿನ ಒಂದು ಕುಣಿತನ್ನು ಜನಕ್ಲಗಿಲಿಕ್ಕಲು ತೋಜಿಪಾದರು ಗೋರಕ್ಷಕನಾಥ ಪಿಲಿತ ತಂಡದಕ್ಲೆಗೆ ಪಿಲಿನಲಿಕೆ ಹೊಸ ಲೈಲತ ಪರವಾದ ನಿಕ್ಲೆಗೆಂಗೆಲ್ಲ ಕೋಟಿ ಕೋಟಿ ನಮನ ಬಂದು ಎನ್ನ ರಡ್ಡು ಪಾತ್ರ ಮುಕ್ತ ಅಲ್ವ ಸ್ವಲ್ಪ ಮಿಥುನ್ ರೈಕಲ್ ಇಂಚು ಬರೋಡು ಪೇಜವರಿದ್ದ ನವೀನರ ಪಲ್ಲೆ ಅಣ್ಣನೊಂಜಿ ಪರಿಚಯ ಮಲ್ತುಕೊರ್ಲೆ ಒಂಜಿ ನಿಮಿಷ ಪಲ್ಲೆ ಈರೆ ಪಲ್ಲೆ ಜಯರಾಮಣ್ಣೆ ಗೋರಕಾದಂತ ಜಯರಾಮಣ್ಣೆ ಜಯರಮಣ್ಣೆ ನಮಸ್ಕಾರ ಜಯರಮಣ್ಣ ನಮಸ್ಕಾರ ಒಂಜಿ ಈತಿ ಹಿರಿಯಾದ ಅಕಲ್ ಒಟ್ಟಿ ಉಲ್ಲರತ ನಿಜವಾದ ನಮ್ಮ ಭಾರತೀಯ ಸನಾತನ ಧರ್ಮ ಸಂಸ್ಕೃತಿನ ಒರಿಪ್ಪುನ ಒಂಜಿ ದಿವಂದೇರು ಅಣ್ಣನ್ ಖಂಡಿತ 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 ಅವೇ ಏನ್ ದಾದ ಪನ್ನಡ ಅವೇನು ಇಂಚಿನ ಬೇರೆ ಬರೆದಿತ್ತೇನ ಅವು ಪೂರ ಮಿಥುನ್ ಸರ್ ಪಂಡೇರ್ ಪೂರಲ್ಲ ಎಂಕ್ ಪಿಲಿತ ಮಂಡೆ ಯಾಪ ಪಾಡ್ದಾರ ಯಾಪ ದೇಯ್ದಾರ ಆ ಕಪ್ಪು ಪಿಲಿಬೋದು ಯಾಪ ರಾಕ್ಷಸನ ರೂಪ ತಾಳ್ದನ ಒಂಜಿ ಪೂರ ಮ್ಯಾಜಿಕಲ್ ಒಂಜಿ ಮ್ಯಾಜಿಕ್ ಎಂಚ ಒಂಜಿ ಮಲ್ಪೋರ ಆನವನಿ ಮಲ್ತೊಂಬೋತಾರೆ ಎಂಕ್ ನಾನೊಂಜಿ ವ್ಯಕ್ತಿನ ತುಯ್ಯರಂಡು ಇಡೀ ಆ ನೆತ್ತ ತಾಸೆ ದೋಳದ ದೋಲ್ದಾರೇನು ಒಂಜಿ ತುಯ್ಯರಣ್ಣಿಗೆ ದಯಮಂತ ದೋಲ್ದಾರ ಹೊರ ಮಿತ್ತು ಬರೋಡು ಪ್ಲೀಸ್ ದೋಲ್ದಣ್ಣೆ ಹೊರ ಬೆಲೆ ರಿಯಲಿ ನಿಜವಾದ ದೋಲು ಪಂಡ ಇಂದು ನಿಜ ಜೋರು ತಾಟಿ ಬಟ್ಲೆ ಒಂಜಿ ಪಿಲಿತ ಯೋಸೋಡು ಆ ತಾಸದ ಪೆಟ್ಟಿಗೆ ದೋರದ ಪೆಟ್ಟಿಗೆ ಎಂಚ ಚಾಪು ಗೋರೋಡು ಪಂಪಿನೇನೆ ಮೇಲ್ಡೆ ಕಲ್ಪೋಡು ನಿಜವಾದ ನೀರಿಗೆ ಆ ದೇವರು ರೆಡ್ಡ ಮಲ್ಪಡಮ್ಮ ನಿಜವಾದ ಆ ದೋಲ್ದ ಪೆಟ್ಟು ಆತ್ ಲಕ್ಕದ ಬೈದನು ಬೋಡು ದಂಡ ನೀವು ಕುಡಾರ ವಿಡಿಯೋ ತುಯಾರನಲ್ಲ ಆಯ್ತು ಗೊತ್ತಾಪುಡು ಅವ್ರು ಎಂಚ ತಿರ್ಗದ ಪೆಟ್ಟು ಗೋರೋಡು ಪಂಪಿನೇನೆ ಅವಿನ ದರ್ತು ಕೊಡ್ತಿನಾರು ದೋಲ್ದಾರು ಐದು ಬೊಕ್ಕ ಇನ್ನಿ ಆ ಪಿಲಿ ಕಪ್ಪು ಪಿಲಿ ಬತ್ತದ ಎಂಚ ರಾಕ್ಷಸಾದಿ ಪಿರಬೋತನ ಅಂದ್ರೆ ಗೊತ್ತಾಗ್ತಿಚ್ಚಿ ಆತ ಮ್ಯಾಜಿಕಲ್ ಒಕ್ಕ ಅಪ್ಪೆ ದುರ್ಗಾಂಬಿಕೆ ಎಂದು ಮಂಗಲಾಂಬಿಕೆ ಇರಡ ದೇವಿಯ ಒಲಿದು ಬೈತಾರೆ ಮಗ ನಿಜವಾದಲ್ಲ ದೇವಿಯ ಒಲಿದು ಬೈತಾರೆ ಎಂಗ್ಲಿಗೆ ದಾದನ ಮುಲ್ಪೊಂಜಿ ತಳಮಲ ಅವೊಂದು ಯಾಲ್ ಮಿತ್ತು ಸರ್ ಬರೋದಿಲ್ಲ ಅಪ್ಪೆ ದುರ್ಗಾ ಮಂಗಲಾಂಬಿಕೆ ನಮ್ಮ ಎದುರು ಬರೋದಿಲ್ಲ ನಿಜವಾದಲ್ಲ ಬರ ಒಟ್ಟಿಗೆ ಈ ರಥನ ಒಯ್ತೊಂದು ಬಂತದ್ದು ಕಡೇಟ ಫಿನಿಶಿಂಗ್ ಬಂದುಂಡತೆ ಇಡೀ ನಮ್ಮ ಎಂಟ್ರಿ ಬೊಕ್ಕ ಫಿನಿಶಿಂಗ್ ಸೂಪರ್ ರೆಡ್ ಪಾತ್ರದಿ ಈತಿನೆಟ್ ಆಯ್ನೆಟ್ ನಂಬರ್ 1 ಎನ್ನ ಅಭಿಪ್ರಾಯ ಒಂದು ಈತಿನೆಟ್ ಆತಿನೆಟ್ ನಂಬರ್ 1 ಸೋಲ್ಮಲ್ಲ ಬೇಜಾರೈತೆ ವೆಂಕಟೇಶ್ ಭಟ್ರು ಯಾರು ಕುಲ್ದಿನ ಮೂಲು ತೀರ್ಪು ಬರ್ರೆ ಕಮೆಂಟ್ ಮಲ್ಪರೆ ಕಮೆಂಟ್ ಹೆಚ್ಚಿನ ಮಲ್ಪುಡು ನೆಕ್ ಈ ತಂಡಗು ದಾಲ ಕಮೆಂಟ್ ಮಲ್ಪರ್ಲ ಇಜ್ಜಿ ದಾಲ ಪನ್ಪಿನ ಪಂಡ್ರಲ್ಲ ದಾಲ ಅಜ್ಜಿ ಮಿಥುನ್ ರೈಕಲ್ಲ ಪಂಡೇರು ಪೇಜಾವರ್ಲ ಪಂಡೇರು ಕಲಾಭಿಮಾನು ಮಾತೇರ್ಲ ಪಂಡೇರು ದಾದ ಅಂದ್ ಪಂಡದು ಒಯ್ಕಾಣ್ಲ ಕೊರತೆ ಕಲ್ಪ ಪಂಡದನ್ನ ತಾಸೆನ ಡೋಲ ಬಣ್ಣಗಾರಿಕೆನ ಕುಣಿತನ ಒಯ್ಕಂದು ನಮ್ಮ ಕೊರತೆ ಉಂಡು ಒಯ್ಜಿಲ ಕೊರತೆ ಅಂತ ಸಾಂಪ್ರದಾಯಿಕವಾದ ಒಂಜಿ ದೇವಸ್ಥಾನೋಡು ಪಿಲಿ ಒಂಜಿ ಪಿದಾರ್ದು ದೇವಸ್ಥಾನದ ಉದೇನು ಒಂಜಿ ಉರಿಪಾವಣ ಒಂಜಿ ಉನೇನು ನಿಗುಲು ಈ ಪೊರ್ತೋಡು ಮಲ್ದಿನ ಉಂಡತ್ತೆ ನಿಜವಾದ್ರ ಮೆಚ್ಚೊಡುತ್ತಿನ ಭಾರಿ ಅದ್ಭುತವಾದ ಮಲ್ತಾರೆ ಪ್ರತಿ ಒಂಜಿ ಜನ ಇರುವ ನಿಮಿಷ ಒಂಜಿ ನಲ್ದಿನ ಪೆಟ್ಟು ಅವು ಎಲ್ಲ ಗೊತ್ತಾವು ಆತ ಪೊರ್ಲುಡು ನಲ್ತಿದ್ದಾರೆ ಬೊಕ್ಕ ಲಾಸ್ಟ್ಗೆ ಮಹಿಷಾಸುರ ವದಲಾಂಡ್ ದೇವಿ ಒಲಿದು ಬತ್ತಿದ್ದೇರು ದೇವಿ ತೊಲ್ತೊಂದು ಪ್ರಸನ್ನವಾದುಲ್ಲೇರು ಇಡೀ ಕುಡ್ಲಗೆ ದೇವರು ಒಡ್ಡೆ ಒಲ್ಪಡಬಂಡದು ಅದನ್ನ ಒಂದು ಪ್ರಾರ್ಥನೆ ಬಾರು ಅದ್ಭುತ ಪೊರ್ಲಾತನು ಸೊಲ್ಮೇಲೆ ಎಂಕಲೆಗೆ ಮಾತೆರ್ರ ಪಿಲ್ತ ತಂಡೋಗು ಬರಿಯರ ಹತ್ರ ಮಾತೆರ್ರ ಎಂಕಲೆ ಸಹಕಾರ ಕೊಡ್ತೇರು ಪಿಲ್ತ ತಂಡ ಒಂದಿಕಲು ಬೋಲೆಂದು ಅಂಚನೆ ಎಂಕಲೆ ಜವನೇರ್ಲ ಮಾತ ಒಟ್ಟಿಗೆ ಅದು ಅಕಲೆ ಏತತ್ತು ಆಪುಣ ಆತತ್ತು ಕಾಸು ಬಾರ್ದಕ್ಕಳು ಮಾತ ಒಟ್ಟಿಗೆ ಅದು ಮಾಡ್ತೀವಿ ಒಂಜಪ್ಪೆ ಬಾಲೆ ಜೋಕ ಮರ್ತೇರು 10 ರೂಪಾಯಿ ಜೋಕಲು ಒಂಜಪ್ಪೆ ಬಾಲೆ ಮರ್ತದೆ ಅದು ಮಾತೆರ ಒಂಜಿ ತಿಂಗಳು ಗಟ್ಟಲೆ ಅದು ಬೇಲೆ ಮರ್ತೊಂದಿಲ್ಲೇರು
ಅಂಚಾದ ಎಂಕ್ಲೆ ಏನನ್ನ ದಿವೊಂದು ಮಾತೆರೆಗ್ಲ ಆ ದೇವೇರು ನನಲ ಎಡ್ಡ ರೀತಿದ ಮಾತೆರೆ ಸಾಕಾರ ಕೊರಿನಾಕಲೆಗ್ಲ ದೇವೇರು ಎಂಕ್ಲೆಗ್ಲ ಮಾತಾಡ್ಡ ಕೊರಡೊಂದು ದೇವೆಡ್ಡ ಏನಕ್ಕೇನನ್ನು ಮಾತೆರ ಎಲ್ಲೇ ಒಂಜಿ ತಮ್ಮನ ಮಿಥುನ್ ರೈ ಬಕ್ಕ ಡಾಕ್ಟರ್ ಶಿವಶರಣ ಚಿತ್ರ ಸೇರೊಂದು ಈ ಪುರ್ತುಡು ನಮ್ಮೊಟ್ಟಿಗೂ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ನೆತ್ತ ನಿರ್ಮಾಪಕರಾಯನ ಚಿತ್ರನ ರವಿ ರೈ ಕಳಸವಲ್ಲ ರಂಜನೆ ನಮ್ಮ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನ ಸನ್ಮಾನ್ಯ ಡಾಕ್ಟರ್ ವೈ ಭರತ್ ಶೆಟ್ರುಲೇರು ಬೇಕ್ ಸ್ಟುಡಿಯೋ ನೆತ್ತ ಸಚಿನ್ ಉಲೇರು ಹೊರಗು ವೇದಿಕೆ ಬರಡು ಆಯ್ನದು ಬೇಗ ಬರಡು ಒಂದು ಕೇಳೋನ್ನುವೆ ಪೊರ್ತು ನೀರೊಂದುಂಡು ನಮ್ಮ ಡಾಕ್ಟರ್ ದೇವರಾಜ್ ಸರ್ SDM ಕಾಲೇಜ್ದ ಮಾಜಿ ಡೈರೆಕ್ಟರ್ ಆಯ್ನ ಡಾಕ್ಟರ್ ದೇವರಾಜ್ ಸರ್ ಅಂಚನೆ ಕಾರ್ಪೊರೇಟರ್ ಆಯ್ನ ಅಂಚಿನ ಆಶಾ ಡಿ ಸಿಲ್ವಾ ಬೊಕ್ಕ ನಮ್ಮ ಪತ್ರಕಾ ಸಂಘದ ಮಾಜಿ ಅಧ್ಯಕ್ಷರಾಯನಂಚಿನ PB ಹರೀಶ್ ರೈಕುಲು ಅಂಚನೆ ತಾಲೂಕ್ ಪಂಚಾಯತ್ದ ಅಧ್ಯಕ್ಷರಾಯನಂಚಿನ ಪಾವೂರ್ದ ಮೋನಕ ವೇದಿಕೆಗೆ ಬರೋಡು ಬಂದಕ್ಕೇನೊಂದಿಲ್ಲ ದೇವರಾಜ್ ಸರ್ನ ಬಗ್ಗೆ ಪನೋಡೊಂದಾಂಡ ಪಿಲಿನಲಿಕೆ ಶುರುವಾತಿನಿ SDM ಕಾಲೇಜಿದ ಅಂಗನೋಡು ಆ ಪುರ್ತುಡರ್ನ ಮಲ್ಲ ಸಹಕಾರ ಎತ್ತಿಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಾರತ್ 1994 ಇಸ್ವಿಡು ಉಂಡಾನಗ ಐತು ಸುರುತ್ತ ಕಡಿಯಿರ್ದ ರಿಜಿಸ್ಟ್ರಾರ್ ಆದೀತಿನಾರ್ಲ ಮದುವೆ ದೇವರಾಜ್ ಸರ್ ಭರತ್ ಶೆಟ್ರಿ ಡಾಕ್ಟರ್ ವೈ ಭರತ್ ಶೆಟ್ರಿ ತುಳುನಾಡದ ಸಂಪ್ರದಾಯದ ತುತ್ತೈ ತೊಡವೇದೇರೆ ಒಂದು ಕುಡೊಂಜಿ ವಿಶೇಷ ಸಂಪ್ರದಾಯ ಒರಿಪಿನ ಕಲಾ ಪಿಲಿನಲಿಕೆಗೆ ಸಂಪ್ರದಾಯದ ಪೊರ್ಲುದ ದೇಖಿ ಬೇಕ್ ಸ್ಟುಡಿಯೋದ ಸಚಿನ್ರು ನಂಗೆ ಈ ಬಂಜಿ ಪಿಲಿನಲಿಕೆಗೆ ಮಲ್ಲ ಸಹಕಾರ ಕೊರೊಂದುಪುನ ಒಂಜಿ ಸಂಸ್ಥೆ ಬೇಕ್ ಸ್ಟುಡಿಯೋ ಮರಣಿ ಕುಡ್ಲಡ್ಲ ಐತ ಒಂಜಿಗೆ ಉದಿಪನಾತನೆ ನಮ್ಮ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಭರತ್ ಶೆಟ್ರಿ ಎಂಕ್ಲೊಟ್ಟಿಗುಲೇರು ಆ ರಡ್ಡು ಪಾತ್ರ ಪನುಡು ಮಾತ್ರಗಳ ನಮಸ್ಕಾರ ದುಂಬುಗಾದ ಈ ಪಿಲಿನಲಿಕೆ ಆಯೋಜನೆ ಮಲ್ತಿನಂಚಿನ ಮಾತಾ ಸಂಘಟನೆಗಾರರು ಏರುರ್ಲೇರು ಅದ್ರಾಗ ಮಾತಾಡಲ್ಲ ನಮ್ಮ ಊರ್ದ ಈ ಪಿಲಿನಲಿಕೆದ ನಲಿಕೆದಾದೊಂಡು ನಮ್ಮ ಸಂಸ್ಕೃತಿದ ಒಂಜಿ ಮಲ್ಲ ವಿಷಯ ಒಂದು ಐಕೊಂಜಿ ಪ್ರೋತ್ಸಾಹ ಕೊರದು ಆತೆ ಹತ್ತು ಇತ್ತೆ ಪಿಲಿನಲಿಕೆಡ್ಲ ಬೇತೆ ಬೇತೆ ಆಯಾಮ ತಿಕ್ಕರೆ ತೂವರೆ ತಿಕ್ಕಂದುಂಡು ನಂಗೆ ಮಾತಾ ಖಾಲಿ ಪಿಲಿನಲಿಕೆ ಅತ್ತ ಇದು ಬೇತೆ ಬೇತೆ ಪ್ರಾಪ್ಸ್ ಪೂರ ಪಾಡ್ದು ಬೇತೆ ಬೇತೆ ರೀತಿಯ ಆಯಾಮಲ ಕೊರೊಂದುಲ್ಲರು ನಿಕ್ಲೆ ಮಾತಾಡಲ್ಲ ಎನ್ನ ವೈಯಕ್ತಿಕವಾದ ఒక ಮಾತಾ ಪ್ರತಿಯೊರ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ ಉಡುಪಿ ಜಿಲ್ಲೆದ ಪ್ರತಿಯೊರ ನಮ್ಮ ಜವಣರ್ನ ಮಾತನ್ನ ಪರವಾದ ನಿಕ್ಲೆಗೆ ಧನ್ಯವಾದ ಸಲ್ಲಿಸೊಂದುಲ್ಲೆ ಅಂಚನೆ ಎಂಕ್ಲ ಮೂಲೊಂಜಿ ಡಾಕ್ಟರ್ ಶಿವಶರಣ ಶೆಟ್ರುಲ ಮಿಥುನ್ಲ ಲೆತ್ತಿನಕ್ಕೆ ನಿಕ್ಲೆಗ್ಲ ಒಂಜಿ ಧನ್ಯವಾದ ಪನ್ನೊಂದು ಎನ್ನ ಪಾತ್ರ ಮುಗಿಪ ಜೈ ಹಿಂದ್ ಮೋಕೆದ ಬಂದುಲೆ ಭಾರಿ ಸಂತೋಷ ಆಪುಂಡು ಮಿಥುನ್ ರೈ ಕಾಲೇಜ್ ಉಡುಪಿನಾಗನೆ ಭಾರಿ ಹುಷಾರಿತ್ತೀರಿ ಐದೊಕ್ಕ ಫೈನಲ್ ಇಯರ್ ಅಡುಪಿನಾಗನೆ ಈ ಪಿಲಿನಲಿಕೆ ಎಂಕಲ್ನ ಗ್ರೌಂಡ್ ಮಲ್ಪೊಡು ಪಂಡದ ಭಾರಿ ಒಂಜಿ ಆಶೆ ಮಲ್ತೇರಿ ಐಕೆ ಯಾನು ಎಸ್ ಪಂಡದಿಂದ ಮಲ್ತೆ ಆಂಡ ಐದು ಬೊಕ್ಕ ಎಂಕ್ಲೆ ಅಲ್ಪ ಟ್ರಾಫಿಕ್ ಕಂಟ್ರೋಲ್ ಮಲ್ಪರೆ ಭಾರಿ ಕಷ್ಟ ಆಂಡ್ ಎಂಕ್ ಸುಮಾರು ಜನ ನೆರ್ತಿನಲ್ಲ ಉಂಡು ಆಂಡಲ ಎಂಕ್ಲು ಈ ಒಂಜಿ ಕಲೆನ ನಮ್ಮ ಪ್ರೋತ್ಸಾಹ ಮಲ್ಪೊಡು ಪಡೆದು ಎಂಕು ಲೈಕ್ ಉತ್ತೇಜನ ಕೊಡ್ದಿತ್ತ ಪ್ರೋತ್ಸಾಹ ಕೊಡ್ದಿತ್ತ ಐದು ಬೊಕ್ಕ ಮುಲ್ಪಸರು ಮಲ್ಪರೆ ಮಲ್ತೇರು ಭಾರಿ ಶೋಕಾಂಡ್ ನಂಗೆ ಮಾತೆರೆಗೆಲ್ಲ ಗೊತ್ತುಂಡು ನಮ್ಮ ತುಳುನಾಡು ನಂಗೆ ಭೂತಾರಾಧನೆ ನಾಗಾರಾಧನೆ ಪಿಲಿನಲಿಕೆ ಈ ಒಂದು ಮತ್ತು ವೈಶಿಷ್ಟ್ಯತೆ ಆ ವೈಶಿಷ್ಟ್ಯತೆಯನ್ನು ಕಾಪಾಡೊಂದು ಬರೋಡಂಡ ನಂಗೆ ಮಿಥುನ್ ರೈನ ಅಂಚಿನ ಕೊಲ್ಬೋಡು ಆ ಮಿಥುನ್ ರೈನ ಆ ಒಂದು ಶ್ರಮ ಬಕ ಐಕ್ ಬತ್ತಿನ ಆ ಒಂದು ಪ್ರಯತ್ನ ನಿಜವಾದ್ಲ ಎಂಕ್ಲೆ ಭಾರಿ ಸಂತೋಷ ಪಡು ಇರೆಗೆ ನನಾತ್ ದೇವರ ಸಾಮರ್ಥ್ಯ ಕೊರಡು ಶಕ್ತಿ ಕೊರಡು ನನಾತ್ ಇರೆಗೆ ಪ್ರೋತ್ಸಾಹ ಸಿಕ್ಕಡು ಇರೆಗೆ ಸರ್ವ ಕಾರ್ಯ ಇರು ಕೈಪಾಡಿನ ಶುಭವಾದ ಅವು ಇರೆಗೆ ಪ್ರತಿಫಲ ಕೊರಡು ಪಂಡದು ಯಾನ್ ದೇವರ ನಟ್ಟೊಂದು ಇರೆಗೆ ನನಾತ್ ದೇವರ ಎಡ್ಡೆ ಮಲ್ಪಡು ಪಂಡದು ಕುಡೋರಕ್ಕೆ ಏನೊಂದು ಮಾತೆಲ್ಲ ನಮ್ಮ ಬೇರೆಗೆ ಪ್ರೋತ್ಸಾಹ ಕೊರಕ ಪಂಡದು ನಿಖಲೊಟ್ಟಿಗೆ ಯಾನ್ನ ಸೇರೊಂದಿಲ್ಲ ಧನ್ಯವಾದ ಹರೀಶ್ ರೈಕುಲು ನಮ್ಮ ಸಂಸ್ಕೃತಿ ಗುರುದೇವೋ ಭವನ್ಪ ಮಿಥುನ್ ರೈಕಲ್ನ ಗುರುಕುಲು ಮಿಥುನ್ ರೈ ಎಂಚ ಇತ್ತೇರು ಇತ್ತೆ ಎಂಚಿನ ಸಾಧನೆ ಮಲ್ತೊಂದುಲ್ಲೇರು ನಮ್ಮ ಸಂಸ್ಕೃತಿನ ಎಂಚ ಒರಿತೊಂದುಲ್ಲೇರು ಎಂದು ದೇವರಾಜ್ ಸರ್ ಪಂಡಿರು ಐಡ್ದು ಮಲ್ಲ ಆಶೀರ್ವಾದ ಈ ಕಾರ್ಯಕ್ರಮಕ್ಕೆ ಬೇತೆ ಇಜ್ಜಿ ಎಂದು ಯಾನು ತೆರೆಯೊಂದು ಯಾನು ತೂನಗ ಮಿಥುನ್ ರೈ ಕಾಲೇಜ್ದ ಸ್ಟೂಡೆಂಟ್ ಲೀಡರ್
ಐಡ್ದು ಬುಕ್ಕ ಬುಳೆದಾರು ಆಲ್ ಕಾಲೇಜ್ ಸ್ಟೂಡೆಂಟ್ ಲೀಡರ್ ಆಯ್ರು. ಐಡ್ದು ಬುಕ್ಕ ಒಂಜಿ ರಾಜಕೀಯ ಪಕ್ಷನ ಪತ್ತೊಂದು ಅದು ಜಿಲ್ಲಾ ಮಟ್ಟದ ಒಂಜಿ ಯೂತ್ ಲೀಡರ್ ಅದು ತೋಜಾರು. ಅಂಡ್ ಎಂಕ ಇನ್ನು ಪೂರ್ದ ಮೀರ್ದನೊಂಜಿ ಮಿಥುನ್ ರೈ ಈ ಪಿಲಿನಲಿಕದ ಕಾರ್ಯಕ್ರಮಟು ಯಾನ ಪಣ್ಣೊಂದುಲ್ಲೆ ಮಿಥುನ್ ರೈ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿ. ಏರ್ಲ ಜವಣೆರು ಇತ್ತ ನಮ್ಮ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಕಲೆತ ಬಗ್ಗೆ ಮನಸ್ಸು ಮಲ್ಪನ ಪುರ್ತುಡು ಮಿಥುನ್ ರೈ ಒಂಜಿ 150 ಜವಣೆರನ್ನು ಒಟ್ಟಿಗೆ ಸೇರಿಸೋದು ಇಡೀ ಜಿಲ್ಲೆದ ಜನಕ್ಲೆನ ಆಕರ್ಷಣೆ ಮಲ್ಪನಂಚಿನ ಒಂಜಿ ಕೈದಿನ 5 ವರ್ಷದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ನೆಕ್ ಸಹಕಾರ ಮಲ್ಪನಕ್ಲಿಗೆ ನೆತ್ತ ಪಿರಾವುಡುಪುನ ಜವಣೆರಿಗೆ ಬೊಕ್ಕ ಮಿಥುನ್ ರೈಗೆ ದೇವೇರು ನನಾತ್ ಶಕ್ತಿನ ಕೊರಡು. ಮಿಥುನ್ ರೈ ಯಾನ್ ಪಂಡೆ ಯಾರು ವಿದ್ಯಾರ್ಥಿ ನಾಯಕ ಅದು ಎಂಚ ಬೆಳೆಯೊಂದು ಬತ್ತೇರಂದು ದೇವೇರಾರೇನು ಮಲ್ಲ ರಾಜಕೀಯ ಸ್ಥಾನಮಾನರಿಗೆ ತಿಕ್ಕುನಂಚಿನ ಆಶೀರ್ವಾದನ ಮಲ್ಪಡಂದು ಯಾರು ಮಾತೇರ್ನ ಪರವಾದ ವಿನಂತಿ ಮಲ್ತೊಂದುಲ್ಲೆ ಎಡ್ಡಾಡು. ಸೊಲ್ಮಲ್ ಬಂದುಲ ಇತ್ತ ಪೊರ್ಲುದ ಪಿಲಿನಲ್ಕಿ ವೇದಿಕೆಡು ಮೂಡ್ದು ಬರೋದುಂದಾಂಡ ಒಂಜಿ ಕಡೆಟ್ಟು ಮಿಥುನ್ ರೈಕಲ್ನ ಜನಗಣನ ಕೂಟ ಅಂಚನೆ ಯಾರನ್ನ ಇಡೀ ಬಂದುಲ್ನ ಕೂಟ ಐತ ಒಟ್ಟುಗು ನಮ್ಮ ಟಿವಿದ ಇಡೀ ಕೂಟ ಅವು ತಾಂತ್ರಿಕ ವರ್ಗ ಪರೆಯವು ಅತ್ತೊಂದಂಡ ಮಾತ ವಿಭಾಗದ ಕೂಟದ ಕಲೆಗೊಂಜಿ ಮಲ್ಲ ತಾಟಿ ಕೊರಿಯರಂದಂಡ ಖಂಡಿತವಾದ ಕಲೆಗೊಂಜಿ ಖುಷಿಯೋ ಸೊಲ್ಮೇಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.